ಪೂರಕ್ಲೆಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆ ಎತ್ಕೊನೊಂದುಲ್ಲೆ. ಏರ್ ಮಾತ ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವಿನ ಆಲ್ ಪಂದು ಪ್ರೆಸ್ ಮಲ್ಪಲೆ. ಇನಿ ನಮ ಕೋರಿದ ಗೀ ರೋಸ್ಟ್ ಮಲ್ಪುಗ ಐಕ್ ಮುಲ್ಪ ಕೆಂಪು ಮುಂಚಿ ದೆತೊಂದೆ ಉಂದೆ ನಮನೆ ಮಧ್ಯ ತಿಕ್ತದು ಐತ ಮುಂಚಿಡಿತ್ತಿನ ಬಿತ್ತಲೆನ್ ಪೂರ ನಮ ದೆತ್ತೊನೊಡು ತುಲೆ ಇಂಚ ನೆತ್ತ ಬಿತ್ತಲೆನ್ ಪೂರ ದೆಪ್ಪೊಡು ಇಂಚ ಪೂರ ಮುಂಚಿದಲ ಬಿತ್ತಂದೆತ್ತದು ನಮ ರೆಡಿ ಮಲ್ಪುಗ. ಈತ ತುಲೆ ಒಂದು ಸಪ್ರೇಟ್ ಮಲ್ತಾಂಡ ಬಿತ್ತು ಬೇತಾಂಡ ಮುಂಚೆ ಒಂದನಿತ್ತೆ ನಮ್ಮ ಒಂಜಿ ಪಾತ್ರೆಗೆ ಪಾಡ್ಗ ಮುಂಚಿ ಮಾತ್ರ ಆಯ್ತ ಬಿತ್ತು ಬುಡ್ಚಿ. ಇಂಚಿನೊಂಜಿ ಏಲೆನ್ಮ ಬೀಜ ದೆತ್ತೊಂದೆ ಐಕ್ಯಾನ್ ಬೆಚ್ಚ ಕೊದಿಪ್ಪ ನೀರು ಪಾಡ್ದು ಒಂಜಿ ಅರ್ಧ ಗಂಟೆ ಮುಚ್ಚಳ ಮುಚ್ಚಿದ ದೀಪ ಬೊದುಲ್ಯರೆ ಒಂಜಿ ಅರ್ಧ ಗಂಟೆ ಬೊದುಲೊಡುಂದು. ಇಂಚಿಡ್ತಲೆ ಅರ್ಧ ಕೆ ಜಿ ಕೋರಿ ಬೋನ್ಲೆಸ್ ಕೋರಿ ದೆತ್ತೊಂದೆ ಐಕ್ ಒಂಜಿ ಚಮಚದಾತು ಉಪ್ಪು, ಅರ್ಧ ಚಮಚದಾತು ಮಂಜಲ್ದ ಪುಡಿ, ಅರ್ಧ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಒಂಜಿ ಚಮಚದಾತು ಲಿಂಬೆ ರಸ ಪಾಡ್ದು ಒಂದಿನ ಶೋಕ್ ಬೆರವುಡು, ಎಲ್ಯ ಚಮಚ ಮಲ್ಲ ಚಮಚೊಡತ್ತು ಒಂದೇನಿತ್ತೆ ಬೆರದ ನಮ್ಮ ಮುಚ್ಚಿದೀಕ ಒಂಜಿ 10 ನಿಮಿಷ. ಇಂಚಿಡು ತುಲೆ ಮಸಾಲೊಗ್ಯಾನ್ ಒಂದು ಚಕ್ರಿ ಫೋಲು, ಒಂಜಿ ಏಲಕ್ಕಿ, ರಡ್ಡೇ ರಡ್ಡು ಲವಂಗ ಪೀಸ್, ಬೊಕ ರಡ್ಡು ತುಂಡು ಚಕ್ಕೆ, ಒಂಜಿ ಚಮಚ ಸಾಸಿವೆ, ಒಂಜಿ ಚಮಚ ಜೀರಿಗೆ, ರಡ್ಡು ಚಮಚ ಕೊತ್ತಂಬರಿ. ಉಂದೆನ್ ನಮ್ಮ ಒಂಜಿ ಪ್ಯಾನ್ಗೆ ಪಾಡ್ದು ಫ್ರೈ ಮಲ್ಪುಗ ನೆಕ್ಕೆ ಎಣ್ಣೆ ಪಾಡಂದನೆ ಫ್ರೈ ಮಲ್ಪುಡು. ಇಂಚ ನಿಗುಲೋರ ಗೀ ರೋಸ್ಟ್ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು, ಇಲ್ಲದಗ್ಲೆ ಅಂತೂ ಮಸ್ತ್ ಖುಷಿ ಆಪುಂಡು. ಮುಲ್ಪ ತುಲೆ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಪಾಡಿಯೆ ಒಂದೊಂತೆ ಫ್ರೈ ಆವಡು ನಮ್ಮ ಲೋ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು. ತುಲೆ ಇತ್ತೆ ಒಂದು ಫ್ರೈ ಆವೊಂದು ಬತ್ತುಂಡು. ಒಂದೇನಿತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದ್ದು ಅರಪ್ಪರೆ ಬುಡ್ಕ ಒಂದು ಚಪ್ಪೆ ಆವಡು. ಇತ್ತೆ ತುಲೆ ಅರ್ಧ ಗಂಟೆ ಹಾಕಿನ ನಮ್ಮ ಬೊದುಲ್ಯರೆ ಪಾಡ್ದಿನ ಮುಂಚಿ ಏತು ಶೋಕು ಬೊದಲ್ದುಂಡು. ಒಂದೇನಿತ್ತೆ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ತುಲೆ ಇಂಚ ಮಿಕ್ಸಿ ಜಾರು ಪಾಡಿಯೆ ಐಕ್ಯಾನ್ ಫ್ರೈ ಮಲ್ದಿತ್ತಿನ ಪೂರ ಕೊತ್ತಂಬರಿ ಪೂರ ಅವೆಲ್ಲ ಪಾಡ್ದು ಬಿಡುಪೆ. ನಿಕ್ ಚೂರು ನೀರು ಪಾಡ್ದು ಸಣ್ಣ ಕಡೆ ಹೋಗ ನಮ್ಮ ಸಣ್ಣ ಆವಡು ತುಲೆ ಸಣ್ಣ ಪೇಸ್ಟ್ ಆವಡು. ಇತ್ತೆ ನಮ್ಮ ಒಂಜಿ ಪ್ಯಾನ್ಗೆ ಯಾನ ನೆಯ್ಯಿ ಪಾಡಿಯ ಮಲ್ಲ ಚಮಚಡು ಒಂಜಿ ಚಮಚದಾತ ನೆಯ್ಯಿ ಐಕ್ ತುಲೆ ಒಂತೆ ಬೀಜ ಒಂಜಿ 4 ಕಾಯಿ ಮುಂಚಿ ಪಾಡಿಯ ಒಂದೇ ನಮ್ಮ ಮಿತ್ತಗೆ ಪಾಡಿಯರೆ ಗೀ ರೋಸ್ಟುದ ಒಂದೊಂದು ಚೂರು ನಮ್ಮ ನೆಯ್ಟ್ ಫ್ರೈ ಮಲ್ಪೊಡು. ಐಕ್ ಚೂರು ಬೇರ್ ಸೊಪ್ಪು ಪಾಡ್ದು ಒಂದೊಂದು ಫ್ರೈ ಮಲ್ತದ ಒಂಜಿ ಪ್ಲೇಟುಡು ದೆತ್ತಿ ಒನ್ಗ ತುಲೆ ಇತ್ತೆ ಒಂದು ಫ್ರೈ ಆಂಡ್ ಒಂದೊಂದು ಪ್ಲೇಟಿಗೆ ದೆತ್ತಿ ಒನ್ಗ. ಇತ್ತೆ ಅವೇ ಪ್ಯಾನ್ಗೆ ಚೂರು ಕೂಡ ಒಂದು ಚಮಚ ನೆಯ್ಯಿ ಪಾಡ್ದು ಒಂದು ಕೋರಿನ ನಮ್ಮ ಫ್ರೈ ಮಲ್ಪೊಡು, ನೆಯ್ಟೆ ಫ್ರೈ ಮಲ್ಪೊಡು. ಒಂದೇನು ಪೂರ ನಮ್ಮ ಕೋರಿದ ಪೀಸನ್ನ ಐಕ್ ಪಾಡ್ಗ ಆಯ್ತ ಒಂದು ನೀರು ಬೊಡ್ಚಿ ಖಾಲಿ ಕೋರಿದ ಪೀಸನ್ನು ಮಾತ್ರ ಪಾಡ್ದು ನಮ್ಮ ಒಂದೇನು ಫ್ರೈ ಮಲ್ಪುಗ. ಒಂತೆ ಪೊರ್ತು ಇಂಚ ಫ್ರೈ ಮಲ್ತದೆ ಬೊಕ್ಕ ಮುಚ್ಚಳ ಮುಚ್ಚಿದು ದೀವೊಡು ತುಲೆ ಇಂಚನೆ ಶೋಕ್ ಫ್ರೈ ಮಲ್ಪೊಡು. ನಿಕ್ಲೆಗ್ ಎನ್ನ ವೀಡಿಯೋ ಪೂರ ಇಂಚ ಆಪುಂಡು ಇಷ್ಟ ಆಪುಂಡ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಇತ್ತೆ ಒಂದೇನು ಮುಚ್ಚಳ ಮುಚ್ಚಿದು ದೀಯಯಾನ್ ಒಂಜಿ 10 ನಿಮಿಷ. ಇತ್ತೆ ತುಲೆ ಒಂದು ಶೋ ಐತ ನೀರು ಬುಡ್ತುಂಡು ಕೋರಿದ. ಇತ್ತೆ ನಮ ಒಂದೇನು ಓಪನ್ ಆದ ಚೂರು ಹೈ ಫ್ಲೇಮ್ಡ್ ಇಂಚ ಓಪನ್ ಆದ ಬೇಯ್ಪೋವಡು ಮುಚ್ಚಳ ಮುಚ್ಚರ ಬಲ್ಲಿ ನೆತ್ತ ನೀರು ಪೂರ ಆಜಿನೆಟ್ ನಮ್ಮ ಇಂಚ ಓಪನ್ ಆದ ಬೇಯ್ಪಗ. ನಮ್ಮಲ್ಲಿ ಗೀ ರೋಸ್ಟ್ ಮಲ್ತೊಂದುಲ್ಲ ಅಂಚ ನೀರ್ದ ಪಸೆ ಬೊಡ್ಚಿನೆಕ್. ಇತ್ತೆ ತುಲೆ ಒಂದು ಒಂತೆ ಪೊರ್ತಾನ ನೀರು ಪೂರ ಆಜಿಂಡು ತುಲೆ ಆಜಿಂಡು. ಇತ್ತೆ ಒಂದೇನೊಂಜಿ ಪಾತ್ರೆಗೆ ದೆತ್ತಿ ಒನ್ಗ ನಮ ತುಲಿತ ದೆತ್ತಿ ಒಂಡೆ. ಇತ್ತೆ ಅವೇ ಪ್ಯಾನ್ಗೆ ಯಾನ್ ಒಂತೆ ನೆಯ್ಯಿ ಪಾಡುವಂಜಿ 3 ಚಮಚದಾತು, ಎಲ್ಯ ಚಮಚಡು 3 ಮಲ್ಲ ಚಮಚಡು ಒಂಜೇ ಚಮಚ. ಇತ್ತೆ ನಮ ಕಡೆದಿತ್ತಿನ ಮುಂಚಿದ ಪೇಸ್ಟನ್ನು ಪಾಡ್ಗನೆಕ್ ಯಾನ್ ಮಲ್ದಿನ ಪ್ರಮಾಣ ಅರ್ಧ ಕೆ ಜಿಗೆ. ಇತ್ತೆ ತುಲೆ ಅವೇ ಮಿಕ್ಸಿ ಜಾರನ್ನು ತೊರಲ್ತದ ಒಂಜಿ ಕಾಲು ಕೊಂಡೆದಾತು ನೀರು ಪಾಡೋಡು. ಇತ್ತೆ ಒಂದೆ ನಮ್ಮ ಶೋಕು ಫ್ರೈ ಮಲ್ಪೊಡು ನೆಯ್ಟೆ ಮೀಡಿಯಮ್ ಫ್ಲೇಮ್ಡ್ ಮಲ್ಪಲೆ ಫ್ರೈ ಮಸಾಲಾನ ಹೈ ಫ್ಲೇಮ್ಡ್ ಬೊಡ್ಚಿ. ಇತ್ತೆ ತುಲೆ ಒಂದು ಶೋಕು ನೆಯ್ಯಿ ತೊಟ್ಟು ಬೆರಂಡು ಒಂದಿನ ಇಂಚನೆ ನಮ್ಮ ಒಂಜಿ 10 ನಿಮಿಷ ನೆಯ್ಟ್ ಶೋಕು ಫ್ರೈ ಮಲ್ಪೊಡು. ನೆತ್ತ ಕಲರ್ ಚೇಂಜ್ ಆಪುಂಡು ತುಲೆ. ಇತ್ತೆ ಚೂರೇ ಚೂರು ಉಪ್ಪು ಪಾಡಿ ಒಂಜಿ ಚಿಟಿಕೆದಾತು ನಮ್ಮ ಕೋರಿಗೆ ಪಾಡ್ದ ಮುಲ್ ಮಸಾಲಕ್ಕೆ ಚೂರು ಪಾಡ್ನಿ ಜಾಸ್ತಿ ಪಾಡೊಡ್ಚಿ ಆಲ್ರೆಡಿ ನಮ್ಮ ಕೋರಿಗೆ ಪಾಡ್ದ ಆತಂಡು ಉಪ್ಪು ಚಿಟಿಕೆದಾತು ಮಸಾಲ ಟೇಸ್ಟ್ ಬರ್ರೆಗ್. ತುಲೆ ಇತ್ತೆ ಒಂದು ಫ್ರೈ ಆವೊಂದುಂಡು. ಇಂಚನೆ ಒಂಜಿ 10 ನಿಮಿಷ ಕಂಟಿನ್ಯೂಸ್ ನಮ ಕೈ ಬುಡಂದೆ ಇಂಚನೆ ಫ್ರೈ ಮಲ್ಪೊಡು. ಅಡಿ ಪತ್ತರೆ ಬುಡ್ರಾಲೆ ತುಲೆ ಏತ್ ಶೋಕು ನಮ ತವಟ್ ಮಸಾಲ ಬುಂಡು. ಇತ್ತೆ ಅನ್ ಮುಲ್ಪ ಒಂತೆ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ತುಲೆ. ಉಂದೆಲ್ಲ ನಮ್ಮ ಶೋಕು ಬೆರವುಗ ನಿಕ್ ತುಲೆ ಬೇರ್ ಸೊಪ್ಪು ಫ್ರೈ ಹಾಕಿನ. ಇತ್ತೆ ಒಂಜಿ 2 ನಿಮಿಷ ಆನನೆ ಬೇರ್ ಸೊಪ್ಪು ಫ್ರೈ ಆಪುಂಡು. ಮಸಾಲ ದೊಟ್ಟು ಎಡ್ಡೆ ಒಂಜಿ ಕಮ್ಮೆನ ಕೊರ್ಪುಂಡು. ನಮನಿಕ್ ಒಂಜಿ ಚಮಚದಾತ್ ಲಿಂಬೆ ರಸ ಪಾಡ್ಗ. ಯಾನ್ ಒಟ್ಟಾರೆ ಒಂಜಿ ಅರ್ಧ ಕೆಜಿ ಕೋರಿಗ್ ಒಂಜಿ ಲಿಂಬೆ ಯೂಸ್ ಮಲ್ದೆ. ಒಂಜಿ ಚಮಚ ರಸ ಎಕ್ಕಡ್ ಪಾಡ್ದೆ, ಇತ್ತೆ ಒಂಜಿ ಚಮಚ ರಸ ಪಾಡ್ದು ಉಂದೆಂತೆ ಶೋಕು ಬೆರವೊಡು. ಇತ್ತೆ ನಮ ಕೋರಿನ್ ಪಾಡ್ಗ. ಫ್ರೈ ಮಲ್ತದ ಎತ್ತಿ ಒನ್ನ ಕೋರಿನ್ ಪಾಡ್ದು ಉಂದೆನ್ ಶೋಕು ಬೆರವುಗ. ಬೆರದು ಒಂಜಿ 5 ನಿಮಿಷ ಯಾವು ತುಲೆ ಏತ್ ಸೋಕು ನೇಯ್ದ ಪಸೆಲ ಬುಡೊಂದುಂಡು. ನಮ್ಮ ಗೀ ರೋಸ್ಟ್ ರೆಡಿಯಾದ್ ಬತ್ತುಂಡು. ಯಾವು ಒಂಜಿ 5 ನಿಮಿಷ ಚೂರು ಫ್ರೈ ಮಲ್ತುಂಡ ಆಂಡ್. ಶೋಕು ಕೋಟಿಂಗ್ಲ ಬೈದುಂಡು. ಡ್ರೈ ಆವನಗಂತೂ ಮಸ್ತ್ ಚೂರು ಚಪ್ಪೆ ಆವನಗ ಬೊಕ್ಕಲ ಶೋಕು ತೋಜುಂಡು. ಕೋರಿಲ ಶೋಕು ಬೇಯ್ದುಂಡು. ಆಯಿನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪುಲೆ. ಗ್ಯಾಸ್ ಬಂದ್ ಮಲ್ತೆ ಯಾನು. ಈತೆ ತುಲೆ ಒಂದೊಂತೆ ಡ್ರೈ ಹಾಕಿನ ಚೂರು ಅರತ್ತಿನ ಡ್ರೈ ಆಪುಂಡು. ಅಪಗ ತುಲೆ ನಮ್ಮ ಇಂಚ ನಮ್ಮ ಫಸ್ಟ್ಗೆ ಫ್ರೈ ಮಲ್ದಿತ್ತಿನ ಮುಂಚಿ ಬೇರ್ ಸೊಪ್ಪು ಬೊಕ್ಕ ಬೀಜ ಇಂಚ ಪಾಡ್ದು ಡೆಕೋರೇಟ್ ಮಲ್ತುಂಡ ಆಂಡ್ ತುಲೆ. ಇತ್ತೆ ನಮ್ಮ ಗೀ ರೋಸ್ಟ್ ರೆಡಿ ಆಂಡ್. ಚಿಕನ್ ಗೀ ರೋಸ್ಟ್ ರೆಡಿ ಆಂಡ್. ನಿಕ್ಲಿಗೆ ಇಷ್ಟ ಆಂಡಂದು ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ತುಲೆ ಮುಲ್ಪ ನಮ್ಮ ಚಿಕನ್ ಗೀ ರೋಸ್ಟ್ ಏತ್ ಸೋಕಾದ ಮಸಾಲ ಕೋಟಿಂಗ್ ಆದ್ ಬೈದುಂಡು. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.